RBI 2000 ನೋಟುನು ಕೂಡ ಬ್ಯಾನ್ ಮಂತದಿಜ್ಜೇರು ಅದು ರಡ್ಡು ಪಾರ್ಸೆಲ್ ಬರ್ತಿಂಡು ನುಂಜ ಐಟಮ್ ನೆತ್ತೊಲೆ ರಡ್ಡ ಐಟಮ್ ಉಂಡು. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೋಲ್ಲರು ಮಾತಾಡಿ ಹುಷಾರಿಲ್ಲ ಅಂಗಡಿದ ಟ್ಯಾರಿಸಿಗೆ ಪೋಂದುಲ್ಲೆ ಬಲೆ ಪೋಯಿ ಶೂಟಿಂಗ್ ಮ್ಯಾನ್ ಒಂಜಿ ಬಾಕ್ಸ್ ಬೋರ್ಡ್ ಇತ್ತಂದು ಈ ಬಾಕ್ಸ್ ಇಂದ ತೊಂಡೆ ಈ ಬಾಕ್ಸ್ ತೊಂಡತೆ ಈ ಪ್ರಿಂಟ್ ಪೂರ ಬರಿಯರ ಬಲ್ಲಿ ಅಂಚೆ ಫುಲ್ ಅಡಿಮೇಲ್ ಮಂತ್ ಒಂದಿಲ್ಲ ಬಾಕ್ಸ್ ಪಂಡ ಉಲ ಇತ್ತು ನಾವು ಇದೇ ಸೈಡ್ ಬರೋಡು ಈ ಸಿಂದು ಉಲಾಯ್ ಬರೋಡು ಆಯ್ಕೆ ಈ ಗಮಟೆ ಪುಂಡೆ ಪೋಡು ರೆಡ್ ಪಾರ್ಸೆಲ್ ಪ್ಯಾಕ್ ಮಂತದಾಂಡು ನಾನು ಕೊರಿಯರ್ ಮಾಡ್ಪುಣೆ ಬಲಿ ಪೋಯಿ ಇಟ್ಲಾಗ ಸಿಲಿಂಡರ್ ಮಾತ್ರ ಪಕ್ಕದ ಗೋಣಿಂಚ ಫುಲ್ ಕವರ್ ಅವ್ನು ಕೊರ್ದು ನೋಡು ಆ ಚೀಟನ್ನು ಕೊರೋಡು ನಾವು ಎರಡೊಂದು ಚೀಟ್ ಇರ್ತದ ಐದು ಕೊರ್ದು ಸಿಲಿಂಡರ್ ಕೊರ್ದು ಕಾಸು ಕೊಡ್ತೀರಿ ಅಷ್ಟು ಬರೀತೀನಿ ಎತ್ತು ಕಾಸು ಎತ್ತೊಂದು ಬರ್ತನ ನಿಂಗೆ ಪಾರ್ಸೆಲ್ ಬತ್ತನ ತೊಂದೆ ಪಾರ್ಸೆಲ್ ಬತ್ತನ ದೆತ್ತೊಲ್ನಿಂದ ಮೂಚಿದ ಎನ್ನ ಗೋಣಿ ಅವ ಅಂದು ರೆಡ್ ಪುಡಿ ಎಲ್ಲ ಬರೋದು ಈ ಪುಡಿ ಎಲ್ಲ ಬರೋದು ಇಂಚ ಮಡಿಯೋದು ಈ ಪುಡಿ ಎಲ್ಲ ಮಡಿಯೋದು ಒಂದೊಂದು ಎಕ್ಕಿನ ಆಗಿರೇ ಒಂಜಿ ಪೀಸ್ ಅವು ಪುನೆಯಲ್ಲಿ ಇಂಚಿ ಬರ್ಕೊಂಡತ್ತ ಒರವರ ಇಂಚಿ ಬರ್ಕೊಂಡು ಒರವರ ಅಂಚಿ ಹಂಚಿಕೊಂಡ ತೊಂದರೆ ಇತ್ತು ರಡ್ಡು ತೊಂದು ರಕ್ತ ಬಿಟ್ಟು ಗೋಣಿ ದಾಡಿಕ್ಕಿದೀವಿ ನಾವು. ಅಮ್ಮ ಚಾಗದೈತ ಬೆಂಟೆ ಬಾರುಂಡ ಒಯ್ನು ಉಪ್ಪನ ಲೋಷನ್ ಖಾಲಿ ಆತನಿಗೆ ಪತ್ತೊಂದು ಬಂಡೇರು ನಿಂದಡೆ ಪತ್ತೊಂದು ಹೋಗ್ತಾರೆ ತೋಜದು ಕೊಣತ್ತಂಡ ಅದು ಮೂಜಿ ಕೆಲಸ ಉಂಡು ದಾಯ್ತ ಮತ್ತು ನಿಕ್ಲಿಗೆ ನವಲೆ ಪನ್ಪೆ ಒಂದವೇ ಇತನ್ ಪಿದಾಡ್ನ ಬಿತ್ಲಾಗ ಬೇತೆ ಡ್ರೆಸ್ ಚೇಂಜ್ ಪನ್ಪೆ ಪರತ್ತ ಡ್ರೆಸ್ ಒಂದು ಕೊರ್ಲಿ ಎಂಪಿದಾಡಿಯ ನಿಕ್ಲ ಪಾರ್ಸೆಲ್ ಒಂದು ಸೊ ಲೆಟ್ಸ್ ಗೋ ಯಾನಿತ್ತೆ ಕಡಂಬುಡುಲ್ಲ ಎಂಕ್ಲ ಫಸ್ಟ್ ಬೇಲೆ ಕಂಪ್ಲೀಟ್ ಆಂಡ್ ಕಮರ್ಷಿಯಲ್ ಅಂಡ್ ಕೊರಿಯೆ ಮೂಲು ಸಿಲಿಂಡರ್ ಇದು ಅವು ಫಂಕ್ಷನ್ ಇತ್ತು ನಾನು ಅಪ್ಪ ಕೊಣತಿತ್ತ ರಡ್ಡ ಅಂಡೆ ಕೊಣತಿತ್ತ ಇದು ಒಂಜಿ ಅಂಡೇನು ಕೊರಿಯ ನಾನೈತೆ ಫಸ್ಟ್ ಬೇಲೆ ಕಂಪ್ಲೀಟ್ ಆಂಡ್ ಸೆಕೆಂಡ್ ಬೇಲೆ ವಿಟ್ಲಾಡು ಅಂಚಾನು ವಿಟ್ಲಾಗ ಪೋಂದಿಲ್ಲ ಲೆಟ್ಸ್ ಗೋ ಬಲೆ ನಮ್ಮ ಸೆಕೆಂಡ್ ಬೇಲೆದಾಯ್ತು ಅಂತ ಪಂಡಿಂದ ನಿಖಲ್ ಆರ್ಡರ್ ಮಾಡ್ತಾನೆ ಡ್ರೆಸ್ಸನ್ನು ಕೊರಿಯರ್ ಮಾಡ್ತಾನೆ ಅಂಚಾನು ಪೋಸ್ಟ್ ಆಫೀಸಿಗೆ ನಡ್ಕೊಂಡು ಹೋಗಿಲ್ಲ ನಿನ್ನ ಹಯ ಬುಡ್ಡೆಲ್ಲ ಅವ್ರು ನಿಂತದೆ ಸೆಕೆಂಡ್ ಬೇಲೆ ಕಂಪ್ಲೀಟ್ ಆದ್ರೆ ನಿಖಲ್ ಮಧ್ಯಾಹ್ನಕ್ಕೆ ಏನು ಅಂತಾರೆ ಆರ್ಡರ್ ಮಾಡ್ಕೊಂಡು ಇಂಚ ಕ್ಯಾಶ್ ಆನ್ ಡೆಲಿವರಿ ಉಂಟು ಅಂದ್ರೆ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜಿ ನಿಖಲ್ ಪೇಮೆಂಟ್ ಮಂತನ ಆಜಿ ದಿನ ತೊಲೆ ನಿಖಲ್ ಡ್ರೆಸ್ ಎತ್ತುಂಡೆ ಎತ್ತುಲಗೆ ಮಂತ್ ಕೊರಿಯರ್ ಮಂತ್ ಆ್ಯಂಡ್ ಆರ್ಡರ್ ಮಾಡ್ಕೊಂಡು ಇಂಚ ಅಂತ ಪಂಡಿಂದ ಯಾನ್ ವಿಡಿಯೋ ತೋಜ ಇನ್ನು ಓವೇ ಡ್ರೆಸ್ ನಿಕ್ಲಿಗೆ ಬೋರ್ಡು ನಿಂತಿಂದ ಐನ ಸ್ಕ್ರೀನ್ ಶಾಟ್ ನಿಂಗೆ ಇನ್ಸ್ಟಾಗ್ರಾಮ್ದ ಶೇರ್ ಮಾಡ್ಕೊಳ್ಳಿ ಇನ್ಸ್ಟಾಗ್ರಾಮ್ ಅಕೌಂಟ್ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದಿಪ್ಪೆ ಲಾಸ್ಟ್ದ ಕೆಲಸದಾಯ್ತು ಅಂತ ಪಂಡಿಂದ ಪಪ್ಪಗೆ ಲೋಷನ್ ತೆತ್ತೊಣ್ಣ ಪಪ್ಪ ಪಂಡೇರು ಅಂಗಡಿಗೆ ಪೋನಾಗ ಲೋಷನ್ ಬುರ್ಚಿದೆ ಪಂಡ ಇಟ್ಟು ಒಂತೆ ಉಂಡು ಖಾಲಿ ಅವನೋಡು ಕಂಪ್ಲೀಟ್ ಖಾಲಿ ಅವನೋಡು ಬುಕ್ ತೆತ್ತೊಂಡು ಇಂದು ಪಂಡೇರು ಅಂಚಾನು ಲಾಸ್ಟ್ದ ಬೆಲೆ ಕ್ಯಾನ್ಸಲ್ ಆಂಡು ಇಲ್ಲಡೆ ಪಿದಾಡ್ನೆ ಬೆಲೆ ಪೋಯ್ ಯಾನಿತ್ತೇನ ಡ್ರೆಸ್ದ ಅಂಗಡಿಗೆ ರೀಚ್ ಆಯ್ಯ ಇತ್ತ ಗಂಟೆ ಮಧ್ಯಾಹ್ನ 12 ಗಂಟೆ ಆ್ಯಂಡ್ ಬುಕ್ಕದಾಯ್ತ ಅಂತ ಪಂಡ RBI 2000 ನೋಟುನು ಕೂಡ ಬ್ಯಾನ್ ಮಂತದಿಜ್ಜೇರು ಕೆಲವೇರು ಪೂರ 2000 ನೋಟು ಬ್ಯಾನ್ ಆಂಡ್ ಪಂಡದು ಟೆನ್ಷನ್ ಆದಿಪ್ಪೇರು ಪ್ಯಾನಿಕ್ ಆವಡು ನಿಜ್ಜಿ ದಾಯ್ತ ಅಂತ ಪಂಡ RBI ನಮಕ್ ಸೆಪ್ಟೆಂಬರ್ 30 ಮುಟ್ಟ ಟೈಮ್ ಕೊಡ್ತೇರು ಸೆಪ್ಟೆಂಬರ್ 30 ಉಲೈ ನಮ್ಮಡ 2000 ನೋಟು ಮಿನಿತ್ತಂಡ ನಮ್ಮ ಐನು ಬ್ಯಾಂಕ್ಗೆ ಹೋದು ಎಕ್ಸ್ಚೇಂಜ್ ಮಂತೋನೊಲಿ ಅಮ್ಮ ಸರ್ ಇಜ್ಜಿ ನನ್ನ ಟೆನ್ಷನ್ ಮಾಡ್ಕೊಡೋದು ಇಜ್ಜಿ ಜಿಂಜ ಟೈಮ್ ಉಂಡು ಸೊ ಯಾನಿತ್ತೆ ಓದು ಅಂತೆ ಟೈಮ್ ಉಂಡು ಫ್ರೀ ಟೈಮ್ ಉಂಡು ಅಂತೆ ಓದು ನನ್ನ ಮಧ್ಯಾಹ್ನದ ಕನೆ ವ್ಲಾಗ್ನ ಕಂಟಿನ್ಯೂ ಮನ್ಪೆ ಬಾಯ್ ಸಿ ಯು ಲೇಟರ್ ಓದ್ವೆ ಅಂದ್ರೆ ಪಂಡೆ ಮಾತ್ರ ಓದರೆ ಕಾಯ್ಜಿ ಪಂಡ ಚೂರು ಎಡಿಟಿಂಗ್ ಮಂತೆ
ಈ ವ್ಲಾಗ್ನಂತ ಎಡಿಟಿಂಗ್ ಮಂತೆ. ಸೊ ನಾನು ಪಿದಾಡ್ನೆ ಗಂಟೆ 1 ಗಂಟೆ ಕರೀಂಡು ಅಲ್ಲಿ ಪೋಯಿ ಮನಸ್ಸಿಗೆ ಪೋಯಿ ಇಲ್ಲಡೆ ಒಂಜಿ ರಿಟರ್ನ್ ಅಕೌಂಟ್ ಒಂಜಿ ಕುಡುಂಡು ಮೊಬೈಲ್ ನಂಬರ್ ಬೇತೆ ಬಾಡ್ದೆ ಚಪುರುಂಡು ಯಾನ್ ಪೋಡಿಲ್ಲಡೆ ದಾಯೆ ಕಸಿ ಪೆಂಚಿನ ಎಲ್ಲ ಕೊಣ ತೋರ್ಪೇವೆ ಎಲ್ಲ ಐತರ ಮಧ್ಯಾಹ್ನ ಒಟ್ಟ ಓಪನ್ ಉಂಟು ಮೆಡಿಕಲ್ ಪಪ್ಪ ಬೊರ್ಚು ಉಂಡು ನಂದು ಇನಿಕ್ಕುಂಡು ಕಂಪ್ಲೀಟ್ ಮುಗಿಯ ನಡದಂಡೇರು ಉಂಡಾಯ್ಡು ಚೂರು ಉಂಡು ಮುಗಿಯ ನಡದಂಡೇರು ಪಪ್ಪ ಅಂಚ ಬಂಡೇರು ಯಾನ ಹೌದಂಡೆ ಯಾನಿತ ಇಲ್ಲಡೆ ಬತ್ತೆ ಅಮ್ಮ ನೀರಿಗೆ ಮುಲಾಮ್ ದಾಯ ಕೊಣತದ್ದು ಚಾಂದ್ ಅಮ್ಮ ಮುಲಾಮ್ ಕೊನಲದಂಡೇರು ಪಪ್ಪ ಕೊಣಪುನ ಬೊರ್ಚಿ ನಾನು ಖಾಲಿ ಹೊಂಡು ಫುಲ್ ಖಾಲಿ ಹೊಂಡು ಕೊಣಪುನ ಬೊರ್ಚಿಂದಂಡೇರು ಯಾನ ಪಪ್ಪ ಬಂಡೇರು ಬಂಡದು ಕೊಣತದ್ದು ಅಮ್ಮ ನೀರೊಂದು ತೆಕ್ಕಿತ್ತೆ ಯಾನ ವನ ಸಹಾಯಕನ ಬುಕ್ಕನೆ ತಿಕ್ಕೊನಿಕ್ಲಿಗೆ. ಸೊ ಬಾಯ್, ಸಿ ಯು ಲೇಟರ್. ಇತ್ತ ಬಯ್ಯಾಂಡು ಯಾನ್ ಇಲ್ಲಡೆ ಬತ್ತೆ ಇಂಕ್ ಅಮೆಝಾನ್ ಹಿಡ್ದು 2 ಪಾರ್ಸೆಲ್ ಬತ್ತಿಂಡು ನುಂಜ್ ಐಟಮ್ ನೆತ್ತೊಲೆ 2 ಐಟಮ್ ಉಂಡು. ಆಕ್ಚುಲಿ 4 ಐಟಮ್ ಆರ್ಡರ್ ಮಂತಿತ್ತೆ ಮೂಜಿ ಬತ್ತು ನಾನು ಒಂಜಿ ಮಂಗಳವಾರ ಬರ್ಕೊಂಡು. ಸೊ ಯಾನಿತ್ತ ಈ ಮೂಜಿ ಐಟಮ್ ದಾಯ್ತ ಮಾತ ಕೊಣತದೆ ಆರ್ಡರ್ ಮಂತದೆ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಬೇ ಯೂಟ್ಯೂಬ್ ದ ಪೇಮೆಂಟ್ ಇದ್ದು. ಫಸ್ಟ್ ಐಟಮ್ ಆಕ್ಚುಲಿ ಯಾನು ಅಮೆಝಾನ್ ತೂಯಿನ ಇತ್ತು ಯಾನು ಯೂಟ್ಯೂಬ್ ತೂಯಿನ ನೆತ್ತ ಒಂಜಿ ವಿಡಿಯೋ ವಿಡಿಯೋ ಹಿಂಜ ಇಷ್ಟ ಅನ್ನೊಂದು ಅಂಚೆ ಆರ್ಡರ್ ಮಾಡ್ತೇನೆ. ನೆತ್ತ ರೇಟ್ ಏತ್ ಅನ್ಕೊಂಡ 600 ರೂಪಾಯಿ ಸಿಲ್ಲರೆ 616 ರೂಪಾಯಿ. ಒಂಜಿ ಲೈಟ್ ಇಂಚಿನ ಗೊತ್ತುಂಡೆ ಇಂಚ ಮಂತನಾಂಡು ಇಂಚ ಯಾನ್ ಜಪ್ಪುನ ರೂಮ್ ಫುಲ್ ಕತ್ತಲೆ ಒಂಜಿ ಎಲ್ಲ ಲೈಟ್ ಇತ್ತು ರೆಡ್ ಐತೆ ಲ್ಯಾಂಪ್ ಲೈಟ್ ಡಿಮ್ ಲೈಟ್ ಅಂಚೆಯನ್ನು ಯೂಟ್ಯೂಬ್ ಸರ್ಚ್ ಮಾಡ್ತೆ ನೆತ್ತ ವಿಡಿಯೋ ತುನಗ ಇಂಗೆ ಇಂಚೆ ಖುಷಿ ಅಂಡು ತುನಗ ಇಂಚೆ ಆರ್ಡರ್ ಮಾಡ್ತೆ. ಚಾರ್ಜ್ ದಿಡೀರ ಹಾಕೊಂಡು ಚಾರ್ಜರ್ ಕೊಡ್ತೇನೆ ನೆಟ್ ಒಂದು ಸ್ಟ್ಯಾಂಡ್ ಕೊಡ್ತೇವೆ. ಸ್ಟ್ಯಾಂಡ್ ನಮ್ಮ ಸೆಟ್ ಮಾಡ್ಕೊಡು ರಾತ್ರಿ ಇಂಚ ತೋಚುಂಡು ಸೆಟ್ ಮಾಡ್ತೆ. ದೆನ್ ಇಂಚ ದಿಂಡಾಂಡು ಒಂದು ಸೆಕೆಂಡ್ ಐಟಮ್ ದಾಯ್ತ ಅನ್ಕೊಂಡ ಬುಕ್ ಅಟೋಮಿಕ್ ಹ್ಯಾಬಿಟ್ಸ್ ಎಂದು ಜೇಮ್ಸ್ ಕ್ಲಿಯರ್ ಬರಿನ ಬುಕ್. ಆಕ್ಚುಲಿ ನಾನು ರಡ್ಡು ಬುಕ್ ಓದೆತೊಂಡು ಕನ್ಫ್ಯೂಷನ್ ಇತ್ತೆ ಒಂಜಿಂದು ಬಿಕೊಂಜಿ ಕಮ್ಯುನಿಕೇಶನ್ ರಿಲೇಟೆಡ್ ಲಾಸ್ಟ್ ಏನು ಆರ್ಡರ್ ಮಾಡ್ತೆ ನೆತ್ತ ರೇಟ್ ಏತ್ ಅನ್ಕೊಂಡ 490 ರೂಪಾಯಿ ದಾನ ಕರೆಕ್ಟ್ ನೆನಪಿಜ್ಜೆಕ್. ಟೋಟಲ್ ಅದು 306 ಪೇಜ್ ಉಂಡು. ಯಾನೇನು ಒಂಜೇ ದಿನ ಓದುಜಿ ಪಂಡ ದಿನೋಲ ರಾತ್ರಿ ಜೆಪ್ಪುನಾಗ ಒಂಜಿ ಪೇಜ್ ಇಜಿನ ಅರ್ಧ ಪೇಜ್ ಅಂಚೆ ಓದುದು ಕಂಪ್ಲೀಟ್ ಮಾಡ್ಕೋಗ ಅಂದುಲ್ಲೆ. ಇದನ್ನ 2ನೇದ ಬುಕ್ ಇನ್ನ ಫಸ್ಟ್ ದ ಬುಕ್ ಒಂದು ಪಂಡ ರಿಚ್ ಡ್ಯಾಡ್ ವರ್ಸಸ್ ಪುವರ್ ಡ್ಯಾಡ್. ಸೊ ನೆನ್ನು ಓದೋಡು ರಾತ್ರಿ ಬುಕ್ಕಾಡು ಇದು ನೆಟ್ ದಾಯ್ತ ವಿಷಯ ಅನ್ಪಂಡ ಈ ಬುಕ್ ಉಡಿಪುನ ವಿಷಯ ದಾಯ್ತ ಅನ್ಪಂಡ ಎಂಕ್ಲಿತೆ ಮಾರ್ನಿಂಗ್ ಲಕ್ಕದು ಬ್ರಷ್ ಮಾಡ್ಪುನ ಮೀಪುನ ಅವು ಪೂರ ನೆನಪು ಮಾಡ್ಕೊಡೋದು ಇಜ್ಜಿ ಎಲ್ಲ ನೆನಪು ಮಾಡ್ಕೊಡೋದು ಇಜ್ಜಿ ನಮಕ್ ಉದಾಸೀನ ಒಂದಿತ್ತಲ್ಲ ನಮ್ಮ ಆ ಕೆಲಸ ಮನ್ಪನೆ ಬಿಕಾಸ್ ಅವು ಆಟೋಮಿಕ್ ಪಂಡ ಒಂದು ಆಟೋ ಪೈಲಟ್ ಮೋಡ್ ಸೆಟ್ ಆಗ್ತದೆ ಹ್ಯಾಬಿಟ್. ಸೊ ನಮ್ಮ ಇತ್ತ ಓದಿನ ಕೆಲಸ ಬುಕ್ ವಿಡಿಯೋ ಮಾಡ್ಪುನ ಬ್ಲಾಗ್ ಮಾಡ್ಪುನ ಅತ್ತಿನ ಒವೇ ಕೆಲಸ ನಮಕ್ ಉದಾಸೀನ ಆಪುನ ಕೆಲಸ ಪೂರ ಆಟೋಮಿಕ್ ಆದ ನಮ್ಮ ಎಂಚ ಮನ್ಕೊಳಿ ಅಂಚನೆ ಜಿಂಜೆ ಚಾಪ್ಟರ್ಸ್ ಪೂರೋನೆ ಕ್ಲಿಯರ್ ಅದು ಗೊತ್ತುಜಿ ಓದ್ದಾಯ ಕಣ ಮಾತು ಅರ್ಥ ಆದ ಅವಡತ್ತೆ ಒಂಜಿ ವಿಡಿಯೋ ತೂದಿತ್ತೇನೆ ಅಂತ ಬಗ್ಗೆ. ಸೊ ನಾನು ಆರ್ಡರ್ ಮಾಡ್ತೇನೆ ಅಂತ ರೇಟ್ 490 ರೂಪಾಯಿ. ಲಾಸ್ಟ್ ಐಟಮ್ ಆಯ್ತು ಅನ್ಕೊಂಡ ನಮ್ಮ ಟ್ರೈಪಾಡ್ ಇವೇನ ಮೂಜಿನದ ಟ್ರೈಪಾಡ್ 2 ಟ್ರೈಪಾಡ್ಲ ತಿಂಗು ಒಂದೆತ್ತಿನ ಒಂಜಿ ತಿಂಗಳು ಹಾಲಾಂಡ್ ಒಂಜಿ ರೆಡ್ ಅಂತ ನಾನು ಆರ್ಡರ್ ಮಾಡ್ತೆ ನೆನ್ನುಂಟು ನೆಂಚ ಅನ್ಕೊಂಡ ಚೂರು ಚೇಂಜ್ ಯಾನ್ ದೆತ್ತನ 2 ಟ್ರೈಪಾಡ್ ಉಳ್ಳದೆ ಐತು ಚೂರು ಡಿಫ್ರೆಂಟ್ ಇಂಚ ತೀರ್ತು ಮೂಜಿ ಕಾರ್ ಉಂಡು ಓಪನ್ ಮಂತದ నేను యూజ్ మంతది తీర్థం అంతనా నించారు ఏ తీర్థార కూడా అది తీర్థం అంతనాడు ఒక మిత్తుండు ఇంచ ఉద్దం అంతది
నేను లూజ్ ಮಾಡ್ತದೆ ಏ ತಿರ್ತ್ ಕೂಡ ತಿರ್ತ್ ಮಾಡ್ತಾರೆ ಹಾಕೊಂಡು ಏತ್ ಉದ್ದ ಕೂಡ ಆಗ್ತದೆ ಫುಲ್ಲು ಉದ್ದ ಈ ಉದ್ದ ಹಾಕೊಂಡು ಫುಲ್ಲು ಉಂಟು ಮ್ಯಾಕ್ಸಿಮಮ್ ಈ ಉದ್ದ ಹಾಕೊಂಡು ಈ ಉದ್ದ ಇಂಕ್ ಬೋರ್ಡ್ ನಿಜ್ಜಿ ಜಸ್ಟ್ ಈ ಉದ್ದನೇ ಹಾಕೊಂಡು ಜಸ್ಟ್ ನಿಕ್ಲಿಗೆ ತೋಜಾಗೋಸ್ಕರ ಬಂದಿದೆ ಈ ಉದ್ದ ಹಾಕೊಂಡು ಟೈಟ್ ಮಾಡ್ತದೆ ಟ್ರೈಪಾಡ್ಗೆ ಮೊಬೈಲ್ ತಿಕ್ತಾನ ಅಂಡ್ ಸೊ ನಮ್ಮ ಟ್ರೈಪಾಡ್ ರೆಡಿ ನೆತ್ತ ರೇಟ್ ಏತು ಪಂಡ 400 ರೂಪಾಯಿ 399 rupees. ಯಾನ್ ಈ ಬ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ತೆ ನಿಕ್ಲೆಗೆ ಈ ಮೂಜೆ ಐಟಮ್ ರೋ ಐಟಮ್ ಇಷ್ಟ ಅನ್ನೋದು ಕಮೆಂಟ್ ಬಾಕ್ಸ್ ಅಲ್ಲಿ ಪನ್ಲೆ ಎಂಕ್ ಮೂಜೆ ಐಟಮ್ ಲ ಜಿಂಜ ಇಷ್ಟ ಅಂಡ್ ಅಂಡ್ ಯಾನ್ ಈ ಬ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದಿಸ್ ಬ್ಲಾಗ್ ಅಂಡ್ ಇಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತು ಸಪೋರ್ಟ್ ಮಾಡ್ಲೆ ಆಯ್ನತ್ ಬೇಗ ಈ ತಿಂಗಳು ಮುಗಿಪ್ನೆಗೆ ದುಂಬು 6000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವೋದು ಟಾರ್ಗೆಟ್ ದಿದ್ದೆ ಪ್ಲೀಸ್ ಆ ಟಾರ್ಗೆಟ್ ಕಂಪ್ಲೀಟ್ ಮಾಡ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.